ಸಾನ್ನಿಧ್ಯೊಡು ಪಿಂಚಿತ್ತಿನ ಕಟ್ಲೆಗ್ ಲೋಪವರಂಜನೆಕ್ಕ ಪೊರ್ತುದ ಬೇಲೆಡ್ ಪೊರ್ಲುಡು ಮಲ್ಪಾದನಲ ಕಾಲಾಗಿದ ಹೋಮ, ಕಾಲಾಗಿದ ನೇಮ, ಕಾಲಾಗಿದ ಬಂಡಿ, ಕಾಲಾಗಿದ ಉತ್ಸವ. ಕೆಟ್ಟ ಕೆಲಸಾನಗ ತಡಬರ್ಪಿನ ಸಂಪ್ರದಾಯ. ರಾಮನ ದೈವದೇವನ ಸಿಟ್ಟಿತಂದ ಸರ್ವ ಕಾರ್ಯಭಾಗಲ ದೇವೆರ್ ಮಲ್ಪಾದ್ ಕೊರ್ಪೆರ್ ಪನ್ಪಿನ ಗುರಿ ಹಿರಿಯರ್ನ ಒಂಜಿ ನಂಬಿಕೆ. ಬ್ರಹ್ಮತ್ವ ಮಂಜಿರಾಜ್ಯ ಜಾಗೆ ಮಡಸ್ಥನ ಊರು ಪರವೂರು ಬಂಧು ಬಾಂಧವ್ಯರು ಕಮಿಟಿ ಜೋವು ಜವನರು ಎಲ್ಲಿ ಮಲ್ಲ ಆನುಪೊನ್ನು ಊರು ಪರವೂರು ಒಪ್ಪತಪ್ಪ ಒಂದು ರಾಜ್ಯಭಾರ ಮಲ್ಪುನ್ ಚಿತ್ರದೇವರ ಮಹಾಲಿಂಗೇಶ್ವರ ಮಹಾಗಣಪತಿಗೆ ಕೈಮುಗ್ಗಿ ಒಂದು ಅಪ್ಪ ಕಡಗೇಶ್ವರಿ ಒರಿ ಬ್ರಹ್ಮರಿಗೆ ಅಡ್ಡಬುಲು ಒಂದು ಬಡಗಡೆ ತಿರುನಾಗಕ್ಕೆ ತರತಕ್ಕ ಒಂದು ಕರೆತ ಬಪ್ಪುನ ಧರ್ಮದ ಒಂದು ಸಾನದಲ್ಲದ ಚಾವಟ್ಟಿ ಚಿತ್ರ ದೈವ ಶಿವಾಜಿ ಶಿವಾದಿ ಬಂಟೆ ಪರಿವಾರ ಶಕ್ತಿಗಳ ಬಲಾಬಲಿಗೆ ಒಂದು ಗ್ರಾಮ ಕರಕಟ್ಟು ಗ್ರಾಮ ಮಡಸ್ಥಲ ನಮ್ಮೊಂದು ಬತ್ತಿನ ದೈವ ದೇವರಿಗೆ ರಾಜ್ಯ ಕೂಡಿನ ಕಾಲ ಗ್ರಾಮ ಸೇರಿನ ಧರ್ಮಕ್ಕಳು ದೈವ ಧರ್ಮಕ್ಕೆ ಜಾರಂದಯ ಬಂಟ ತರತಕ್ಕ ಸ್ವಾಮೀ ದೈವ ಧರ್ಮಕ್ಕೆ ಜಾರಂದಯ ಬಂಟ ಮಿತ್ತ ಮೇಲ್ಮಂಡಾಲಡು ಮಾರುದ್ರೆ ರೋಷకు ಬರ್ಪಿನ ಸಮಯ ಸಂದರ್ಭಗಳು ಸರ್ಪಭೂಷಣ ವಾయింಚಿತ್ತಿನ ಜನನ ನೆಲಕ್ಕೆ ಅಪ್ಪಳಿಂಚಿತ್ತಿನ ಕೊರ್ತುಡು ವೀರ ಬರ್ಪಿನ ಶಕ್ತಿ ಉದ್ಯೋಗ ಬರ್ತಂಡ ಆಯ್ಕೆನ ಕೆರೆಂಕ್ ಎಂಟದಾಯಿ ಜನ್ಮ ಕೊರಿಯರು ಚಿತ್ತಿನ ಕೊರ್ತುಡು ದಕ್ಷ ಮಲ್ಪುಂಚಿತ್ತಿನ ಯಾಗ ಯಜ್ಞೊಡ್ದು ಬೋಡಾದ ಅಪ್ಪ ಪಾರ್ವತಿನ ಮಾನವ ಅಪಮಾನ. ದಕ್ಷನ ಯಜ್ಞನಲ್ಲೋಲ ಕಲ್ಲೋಲ ಮಲ್ಪರೆ ಬೋಡಾದ ನಿಕ್ಕಿ ಜನ್ಮ ಕೊರಿಯರಾದ ಬಂಡೇರಿ ಶನಕಳಿಗಡೆ ದಕ್ಷನ ಯಜ್ಞನಲ್ಲೋಲ ಕಲ್ಲೋಲ ಮಲ್ಪಾದ ಅಪ್ಪ ಪಾರ್ವತಿನ ಮಾನ ಪ್ರಾಣ ಚಿತ್ರ ಕಾಲ ನನದಾದ ಮಲ್ಪಡುವುದು ಕೇನು ಚಿತ್ರ ಪಟ್ಟು ಕೃತತ್ರೇತ ದೋಪಾರ ಕಲಿಯುಗುಟೊಂತ ಕಾಲಡು ಪ್ರಕಾರವಾದ ಧರ್ಮ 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 ರಕ್ಷಣೆಗೆ ಬೋಡಾದ ನಿತ್ಯ ಮೇಲ್ಮಂಡಲ ಬುಡ್ಲ ಕರ್ಮ ಭೂಮಿಗೆ ಬೋಲ ಧರ್ಮ ರಕ್ಷಣೆ ಮಲ್ಪುನ ಭಕ್ತ ಮಾನವೇರ್ನ ಬೆರಿಪತ್ತಲ ಭಕ್ತ ಮಾನವೇರ್ನ ಭಕ್ತಿರ್ದು ತೃಪ್ತಿಯನ್ನ ತ್ರಿಮೂರ್ತಿಗಳು ಕೊರ್ನಿಂಚಿತ್ರವರ ತ್ರಿಮೂರ್ತಿಗಳು ಕೊರ್ನಿಂಚಿತ್ರವರನ್ನು ತರಡಿದಿ ಒಂದು ಜಗತ್ತು ಕಣ್ಣ ಚಿತ್ರ ಪರಶುರಾಮ ಸೃಷ್ಟಿಗೆ ಜತ್ತಿಂಚಿತ್ತಿನ ಮಾಯ ಬಡವೆದ ಪೆರಿಬಾಲ ಅಪ್ಪು ಬೈದದಿಗೆ ನಾಲು ಚೌಕದ ಛತ್ರದ ಕಲ್ಲಾದ ಒಲಿಯೊಂದು ಶಕ್ತಿ ಬೈದಡ ದೈವ ನಂಬಾದು ಸತ್ಯನಾಥೆ ವೈದ್ಯನಾಥೆ ಧರ್ಮತ್ತಿನೇ ಜಾರಂದಾಯೇ ಪನ್ಪಿಚ್ಚಿನ ಪ್ರಾಪುನು ಒಂದು ಒಂಜಿ ಜಾಗೆಡ ಪೂಜಿ ಜಾಗೆ ಪೂಜಿ ನಿರ್ಣಯ ಮಲ್ಪ ಒಂದು ತೆನ್ಕಾಯ ರಾಜನ್ ಕೂಡ ಬಡಕಾಯ ರಾಜನ್ ಮತ್ತು ತಲವಾರ ಕರಡಿ ಕೆಲವಾರು ಕೋಟಿ ಕೆಲವಾರು ಕುಂಚೋಗ ಪೊಗ್ಗೊಂದು ಪುಣ್ಯತ್ತಿನ ಮನ್ನ ಧರ್ಮತ್ತಿನ ಜಾಗ ನಾಗ ನಡು ಯಾವ ಶತಮಾನ ಕಾಲ ಬತ್ತದ ಪಡ್ಡ ವಿತ್ತದ ಮನ್ನಡು ಕಟ್ಟದಿನ ಪುಂಚೋಗು ಇನವಲ್ಲ ಶಕ್ತಿನ ಬತ್ತದ ಪೊಗ್ಗುದಾರ ಪನ್ಪಿಚ್ಚಿನ ಮಾನವರ್ಗು ಮಗಿ ಭ್ರಷ್ಟಾತ್ಯ ಮಾಯ ಮಾಯ ಒಪ್ಪ ತಪ್ಪ ಒಂದು ಇಡೀ ಗ್ರಾಮ ಊರು ಪರವೂರುನು ಸಮಿತಿ ಪ್ರಕಾರ ಜೋವು ಜವನೇರನ್ನು ಮತ್ತೊಂದು ಆಪಿಂಚಿತ್ತಿನ ಕಟ್ಲೆಲೆಗೆ ಇದ ಪುಸ್ತಕದ ಲೋಪ ಬರಂದೆ ಕೊರ್ತದ ಬೇರೆಯನ್ನು ಕೊರಡು ಮಲ್ಪಾದಲ್ಲ. ವರ್ಷ 16 ತಿಂಗಳ ಅವರದ ಕಟ್ಟಿನ ಸಂತೋಷದ ಸಮಾರಂಭದ ವೈಭವದ ದಿನ. ಗುರುವಾರದ ಪ್ರಕಾರ ಮರಂದ ದಿನ ಸಾನದಲ್ಲದ ಸಂಸಾರದ ಆಪಿಂಚಿತ್ತಿನ ಪ್ರಕಾರ ಹೋಮ ತಂಬಿರನು ಮಾಯ ಭಂಡಾರವು ಸ್ವೀಕಾರ ಮಂತಂದು ಗ್ರಾಮಕ್ಕೆ ಪ್ರಕಾರವಾದ ಎದ ತಡೆದು ಬಾಸಗರೊಂದು ಪುಂಚ ಬಿಡ್ತಿನ ಮರಿ ಪುಂಚ ಸೇರುಂಡರಡಲ ಇರುವಾರಡ ಪ್ರಕಾರ ಶುಕ್ರಾರ ಶುಭ ದಿನೊಟ್ಟು ಗೋಧೋಳಿ ಮೂರ್ತಡು ಮಲ್ತಿಂಚಿತ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದೆ ಗರ್ಭಗುಡಿ ರಾಜಸ್ಥಾನ ಬತ್ತು ಓದುತ್ತಾರ ಮಲ್ಪಾದು ಬಳ್ಳಿ ಬಂಗಾರ ಕಂಚುಗಳ ಮುಟ್ಟಲು ಪ್ರಕಾರವಾದ ಭಕ್ತಮಾನಗಳ ಅಸ್ತೋದು ಮತ್ತೊಂದು ರಾಜ್ಯನು ದಿಬ್ಬಾನ ಮಾಯಮಯ ಮಪ್ಪ ತಪ್ಪ ಒಂದು ಅದೇ ಪ್ರಕಾರ ಗರ್ಭಗುಡಿಗೆ ಒಂದು ಸತ್ತ ಪ್ರದಕ್ಷಿಣೆ ಮಲ್ಪಾದು ಅಂಗಂದರಡು ಪಾಡ್ತಿನ ಶಾಶ್ವತವಾದ ಮಾಡಾದಿನ ಆಟಿಕಂಬ ವರ್ಮಕೋಲು ಪದ್ನಾಟಿಕೋಲು ಆಯಗು ಪರಿವಾರ ಸಮೀತವಾದ ಬೊಗ್ಗಂಡರು ಎಡ್ಡೆಡಿಯರಾದಿನ ಭಂಡಾರನು ಎಡ್ಡೆಡಿ ಕೆರಪ ಒಂದು ಮೂಲವೈ ಸಂದಾಯನ ಸೇವನ ಸ್ವೀಕಾರ ಮಂತಂದು ಕನ್ನ ಸನ್ನೆ ಕೈತ ಬಾತನಿಗಲಗು ಭವಿಷ್ಯತ್ತು ಯಾನುಲ್ಲ ಬಂಪಿನ ಭರವಸೆ ಗುರುಂಡಿ ಇರುವಾರಡ ಕಗ್ಗಲೆಚ್ಚಿನ ಒಣ್ಣರು ಮುತ್ತಾರಡು ದಿಶೆ ಮಕ್ಕಳೆಚ್ಚಿನ ಚಿತ್ರ ಸಮಯ ಜೋಡಿ ಚಿತ್ತಿನ ಜೋಡನೆ ಹಾಡಾದ್ರೆ ವೇದ ತಪ್ಪರ ವೈದ್ಯನ ಪಡಿ ಕಡಿನ ಮಗಳು ಸುತ್ತಾರ ಮತ್ತಾರು ಮುತ್ತಾರಾದ ನೀವಕ್ಕೆ ಬರಪಾಯನ ಮಂಡಲ ಗೋಪಾಯನ ಕಸರು ಅನೇಕ ಹೆಚ್ಚು ಕಡಿಮೆ ಹೇರಿ ಮೇರೆ ಪರೆವು ವಿಷಗಳಿಗೆ ತಂಡ ವಿಶ್ವಮಾನಮಾಯನ ಗರುಡಬಾಯಿ ಕೊಡ್ತಾಳ ಸುದ್ದಿ ಎಟ್ಟೆನು ಒಟ್ಟೊಂದು ಬ್ರಹ್ಮತ್ವ ಗ್ರಾಮ ಮನಸ್ಸು ಕೊಡ್ತಿನ ಭಾಷೆ ಪದೇ ಪದೇ ಎಪ್ಪು ಕೈ ಗುರಿ ಕೊಟ್ಟು ಬರ್ತಂದು ಕಾರಣ ಕೊಡ್ತೀನಿ ಚಿತ್ತಿನ ಭಾಷೆ ಕಾಲೋಡು ಕೊಡ್ತಿನ ಭಾಷೆಯನ್ನು ಕರೆಕ್ಟಿ ಒಂದು ರಾಜ್ಯವಾದ ಮಲ್ಪುಂಚಿತ್ತಿನ ದೈವ ದೇವರಿಗೆ ತರತಕ್ಕಾದ ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ. ಸ್ವಾಮೀ ಧರ್ಮಸ್ಥಿ ಸಾರಂದಾಯ ಬಂಟ ತರತಕ್ಕಾದ ಮಲ್ಪುನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದು ಆಕಾಶ ಪಡ್ಲ ಭೂಮಿ ಮತ್ತಾರ್ ಮನವೆಂಚೋ ಮನವೆಂಚೋ ಮುಟ್ಟು ಮತ್ತಾರ್ನು ಮಟ್ಟಾರ್ನೇನು ಬಿಡ್ದು ಎಂಗೆಲ್ಲ ಕಟ್ಟಿನ